Welcome back to my channel Nidhi's life. Happy new year ಮಾತ್ರೆಗ್ಲ happy new year. So ಇನಿ ತೆಂಕುಲು ಪಿದೇ ಪೋಂದುಲ 2 ಜನವರಿ ಇನಿ, ಸೆಕೆಂಡ್ ಅಂದ್ 2 ಜನವರಿ ಇನಿ. ತೆಂಕುಲು ಪಿದೇ ಪೋಂದುಲ ಬಾಲೆ ಒಂಚೂರು ಬುಕ್ಕುನು ಮಾತ ಏನು ಮನ್ಪರೆ ಅಲ್ಪ ನಿಕ್ಲೆಗ್ ಒಂಚೂರು ವೀಡಿಯೋ ಮನ್ಪೆ. ಬೊಕ್ಕ ಯಾನ್ ಇನಿ ನೈಟ್ ಎಂಕ್ಲೆ ಇಂಚನೆ ಎಂಕ್ಲು ರಾತ್ರಿ ಒಂಜಿ ರೌಂಡ್ ಪೋದು ಬರ್ಪ. ಲೈಟಿಂಗ್ಸ್ ಮಾತ ಪಾಡ್ದಿಪ್ಪುವೆರ್, ಶೋಕ್ ತೋಜುಂಡು ಮಸ್ತ್. ಸೊ ಅವೇನ್ ಕೆಲವೆ ನಿಕ್ಲೆಗ್ ಈ ವಿಡಿಯೋ ನಿಕ್ಲೆಗ್ ಯಾನ್ ತೋಜ್ಪಾವೆ. ಬೊಕ್ಕ ಯಾನ್ ಈ ವಿಡಿಯೋಡು ದಾದ ತೋಜ್ಪಾವೆ ಬೊಕ್ಕ ನಿಕ್ಲೆಗ್ ಯಾನ್. ಬಾಯ್ ಇದಕ್ಕ. क्या करना है? कहाँ पार्क करेंगे? करेंगे, करेंगे, करेंगे. ಛಾಯಾ ಉಲೈ ಪೋಯಿ ನಾನು. ಬತ್ತೆ ಲಂಚ್ ಸೈಡ್ ಅಲ್ಪ ಪೋಂಡ ಸ್ವಿಮ್ಮಿಂಗ್ ಪೂಲ್ ಉಂಡು, ಬೊಕ ಹಾರ್ಸ್ ಮಾತುಂಡು. ಫಸ್ಟ್ ನಮ್ಮ ಇಡೆ ಪೋಯಿ, ಬೊಕ ರಶ್ ಆಪುಂಡು ಫುಲ್. ಏ ಮುಲ್ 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 ಇಸಿ. ಸಾಕ್ಸ್ लेके ನಿಂಗೆ. ಒಟ್ಟಿಗೆ. ಓ ಲೆಜ್ಜದಿ ಮುಲ್ಪ ಮಿತ್ತು. ಹಾಂ, ದೀಲ ದೀಲ ಆಯ್ತು. ಅಲ್ಪ ದೀಲ ದಿನ ಇಲ್ಲ ಮಿತ್ತದಿಲ್ಲ. ಸೊ ಉಲೈ ಪೋಯಿ, ಎಕ್ಸ್ಕ್ಯೂಸ್, ಓಲು ಜಂಪ್ ಅಂತಂದ್ಲಿರಿ. नहीं नहीं, नहीं डरेगा, जा रहा है देखो. ಹಾಂ, ಬಲೆ ಇನ್ನೇನು ಪತ್ತ ಬೋಲೆ, ಇನ್ನೇನು ಪತ್ತ ಬೋಲೆ, ಮಿತ್ತಿನ ಪತ್ತ ಮಿತ್ತಿ. ಹಾಂ, ಪುಯ್ ಪುಯ್ ಪುಯ್. भले भले बाबू. ಮಿತ್ತಿ ಲೆಕ್ಕ. हाँ, दिले दिले, स्टेप दिले ಕೂಡ. ಹಾಂ. पास कर लिया आर्मी का. ಹಾಂ, ಪೋಲೆ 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 ದಾಲ ಪೋಲೆ. ಹಾಂ, ಜೋಕುಲು ಇಪ್ಪಡ ಆರ್ಲ ಗೊಬ್ಬರನೆ ಬೈ ನೀರ್ಲ ಗೊಬ್ಬಲೆ ಪೋಲೆ ಗೊಬ್ಬಲಿ ಬಲೆ ಮಸ್ತ್ ಜನ ಬರ್ತಾರೆ. क्या बोला? धक्का मार दूंगा तेरे को. ಸೊ ನೆತ್ತುಲೈತೆ ಬಾ ಬಾಲೆ ಪೋಂದ್ಲ. ಅಲ್ಪ ಸ್ಲೈಡರ್ ಉಂಡು ಅಂಚೆ ಸೈಡ್. ಎಂಕುಲು ಪನೊಂದ್ಲ, ಡೈರೆಕ್ಷನ್ ತೋಜ್ಪೊಂದ್ಲ ಬಾಲೆಗ್ ಪೋಯರೆ ಕನ್ಫ್ಯೂಸ್ ಆವೊಂದುಂಡು. ಆಯ್ಕೆ ಪಂಡ ಒಂಜಿ ಸೈಡ್ ಇಡ್ದವು ಉಲಾಯಿಡ್ದ್ ಇಂಚ ಬರ್ಪುನ ಸ್ಲೈಡರ್ ಉಂಡು ರೌಂಡ್ದ, ಒಂಜಿ ಸೈಡ್ ಸ್ಟ್ರೈಟ್ ಸ್ಲೈಡರ್ ಉಂಡು. ಸೊ ಐಕ್ ಒಂಜಿ ಪೋಪುನೊಂದು ಒಂದಿಜ್ಜಿ ಲೆಪ್ಪುನ ಗೊತ್ತ ಒಂಚಿ ಮಸ್ತ್ ಮಿತ್ತು ಪೋತೆ ಆಯ್ತು ಅಲ್ಪ. ಎಂಕ್ಲು ಇಂಚ ಪನೊಂದ್ಲ ಅಂಚ ಪೋವೊಂದುಲ್ಲೆ. ಬಟ್ ಆಯ್ಕೆ ಸ್ಲೈಡರ್ ದಲ್ಪ ಒಂಚೂರು ಪೋಡಿಗೆ ಆಂಡ ಆಯ್ಕೆ ಬೊಕ್ಕ ಪೋಯರೆ ಕೇಂಜೆ. ಗನ್ವೀರ್ನ ಪಾಪಗ್ ಪೋಡಿಗೆ ಆವೊಂದುಂಡು, ಆಯ್ಕೆ ತಾಗುಂತಿತ್ತು ಬನ್ನಗ ಅನ್ಸು. ಆರ್ ಪತ್ತೊಂದುಲ್ಲೆರ್, ಸೈಡ್ ಪತ್ತೊಚ್ಚಿಂದ್ ಪನೊಂದುಲ್ಲೆರ್ ಆರ್. ಇಜ್ಜಿ, ನೆಟ್ ಪೋಲೆ, ನೆಟ್ ಪೋಪೆ ಬಾಲೆ. ಓ ಆಂಡಲ ಮಿತ್ತು ಪೋಡತೆ. ನೀರು ಒಂಚೂರು ಸ್ಲೈಡರ್ ಚೂರು ಪೋಡಿಗ್ಯಾಂಡ್ ಅವು ಮಸ್ತ್ ಮಲ್ಲ ಸ್ಲೈಡರ್ ಏನಿರ್ದಾದ್ರ ಅವು ಫಾಸ್ಟ್ ಬನ್ನಗಾಯ್ಗ್ ಮಸ್ತ್ ಪೋಡಿಗ್ಯಾಂಡ್ ಪೋಯರ ಚೇಂಜ್ ಆಯ್ ನೆಕ್ಸ್ಟ್. ಸೊ ಮುಲ್ಪ ಇತ್ತೆ ಬಾಲ್ ಗೊಬ್ಬಂದ ಮುಲ್ಪಲ ಜೋಕುಲು ಮಲ್ಲ ಮಲ್ಲ ಜೋಕುಲು ಗೊಬ್ಬೆರ್ನ ಬುಡು ಒಂಜಾಂಡ್ ಏರ್ಲ. ಗನ್ವೀರ್ ಅರ್ನ ಗನ್ವೀರ್ನ ಪಾಪ ಪನೊಂದುಲ್ಲೆರ್ ಮಿತ್ತ್ ಕುಡೊಂಜ ಅವು ರೌಂಡ್ ದೊಂಜಿ ಉಂಡು ಪೈಪ್ ದ ಲೆಕ ಐಟ್ ಪೋಯಿ ಪಂದ್. ಸೊ ಆಯ್ಗ್ ಅವು ಮಸ್ತ್ ಮಸ್ತ್ ಮಲ್ಲ ಇಂದಿಂದು ಒಂಜಿ ಸೈಡ್ ಡ್ದ್ ಪೋಂಡ ಕುಡೊಂಜಿ ಸೈಡ್ ಇಂಚಿಂದೆ ಗೊತ್ತ ಕನ್ಫ್ಯೂಷನ್ ಆಪುಂಡು ಮಸ್ತ್. ಸೊ ಬಾಲೆ ಮಸ್ತ್ ಕನ್ಫ್ಯೂಷನ್ ಆವೊಂದುಂಡು ತಯಾರು ಪನೊಂದುಲ್ಲೆರ್ ಒಂಚಿರ್ದ್ ಪೋಡು ಪಂದ್ ಪನೊಂದುಲ್ಲೆರ್. ಐತ ಜೋಕುಲು ಅಲ್ಪ ಅಂಚಿರ್ದ್ ಇಂಚಿ ಪಿರವುಡ್ದ್ಲ ಬರೊಂದುಲ್ಲೆರ್. ಆಯೆ ಮಸ್ತ್ ಎಲ್ಯ ಪಂಡ ಅಲ್ಪ ಇತ್ತಿನ ಜೋಕುಲೆರ್ದ್ ಆಯೆ ಮಸ್ತ್ ಎಲ್ಯ ಬಾಲೆ. ತೂವೊಂದಿಪ್ಪುವೆರ್ ಮುಲ್ಪ ಮಾತ ಪೋವೊಂದಿಪ್ಪುನ ಜೋಕುಲು ಮಾತ ಅಕುಲು ಮಾತ ಮಲ್ಲ ಮಲ್ಲ ಜೋಕುಲು. ಸೊ ಆಯಗ್ ಎಂಚ ಪೋಪುಂಡು ಗೊತ್ತಾವೊಂದಿಜ್ಜಂಡ್. ನೆಕ್ಸ್ಟ್ ಅಲ್ಪ ಪೈಪ್ ಡ್ಲ ಅಂಚನೆ ಪೋನಗ ನೆಕ್ಸ್ಟ್ ಎಂತ ಅಲ್ಪ ಬತ್ತೆ ತೂವೊಂದಿಪ್ಪರ್ ಅಲ್ಪ ಮಿತ್ತ್ ಪೈಪ್ ಡ್ ಕುಲ್ದಿತ್ತೆ. ಅವು ಮಸ್ತ್ ಸ್ಲೋ ಇತ್ತುಂಡು. ಒಂಜಿ ರಡ್ಡ್ ಮೂರು ಸರ್ತಿ ಮಂತ್ ಆಯೆ ಮಸ್ತ್ ಇಷ್ಟ ಆಂಡ್. ಬಟ್ ಜೋಕುಲು ಮಾತ ಆಯೆ ಕುಲ್ದಿನ ಪಿರವುಡ್ದು ಬತ್ತ್ ಕುಲ್ಲೊಂದೆರ್. ಸೊ ಫೋರ್ಸ್ ಗಾಯ ಬರೋಂತೆ ಪಾಪ ಪೋಡಿಗೆಲ ಆವೊಂತುಂಡು ಗುರೋರ. ಬೊಕ ಎಂಕುಲು ಒಂಚೂರು ಚೂರು ಅಲ್ಪ ಜೋಕ್ಲೆಗ್ ಅಲ್ಪ ಮಿತ್ತುದು ಉಂತಾದ್ ಬೊಕ್ಕ ಬಾಲೆ ಮಂತೊಂತ ಮಸ್ತ್ ಎಂಜಾಯ್ ಮಂತೆ ಬಾಲೆ. ಇಡೆ ಈ ಸರ್ತಿ ಆಯೆ ಫಸ್ಟ್ ಆಯೆ ಇಂದು ಲೆತ್ತೊಂದು ಪೋಯಿನಿ ಇಡೆಗ್. ಗನ್ವೀರ್ಗ್ ಪಿಜ್ಜಾ ಪಂಡ ಮಸ್ತ್ ಇಷ್ಟ. ಯಾನ್ ಎನ್ನುಂತೆ ದಾಯೆಗಪ್ಪ ಪಿಜ್ಜಾ ಬೊಕ್ಕ ಮುಲ್ಪ ಒಂಜಿ ಹಾರ್ಸ್ ಉಂಡು ಐಟ್ಲ ಕುಲ್ಲುನು ಪಂಡ ಮಸ್ತ್ ಇಷ್ಟ ಬೊಕ್ಕ ಸ್ವಿಮ್ಮಿಂಗ್ ಪೂಲ್. ಸೊ ಆಯೆ ಮಾತ ಕೇಂಡೆ ಸೀದಾ ಅಡೆಗ್ ಬಲ್ತೆ ಹಾರ್ಸ್ ದಡೆಗ್. ಸೊ ಫೈನಲಿ ಗನ್ವೀರ್ನ ಫೇವ್ರೇಟ್ ಪಾರ್ಟಿಗೆ ಬತ್ತುಂಡು ಜಂಪಿಂಗ್ ದ. ಆಯೆ ಎಂಟರ್ ಆಯಿನೆಡ್ದಿಂಚ ನೆಕ್ಕ ನೆಟ್ಟ ಆಯಗ್ ಗೊಬ್ಬೆರೆ ಬೋಡಿತ್ತುಂಡು. ಬೊಕ್ಕ ಜೋಕುಲು ಮಾತ ಮಸ್ತ್ ಇತ್ತ ಅಕುಲು ಐಟ್ ಪೊಡಿ ಆವೊಂತುಂಡು ಆಯೆ ಬೂರುವೆ ಬೂರುವೆ ಪಂದ್. ಸೊ ಐಕ್ಕೋಸ್ಕರ ಮಾತ ಖಾಲಿ ಆಯಿ ಬೊಕ್ಕ ಆಯನ ನೆಕ್ ಬತ್ತ್ ಗೊಬ್ಬೊಂದುಲ್ಲೆ. ಇತ್ತೆ ನೆಟ್ಲ ಇತ್ತೆ ಒಂಚೂರು ಪೊರ್ತನ ಜೋಕುಲು ಕುಡ ಬರ್ಪೆರ್. ಬಟ್ ಮಸ್ತ್ ಇಷ್ಟ ಆಯಗ್ ಉಂದು ಆಯಿ ಬೊಕ್ಕ ಸೊ ಮುಲ್ಪ ಆಯಿ ಬೊಕ್ಕ ನೆಕ್ಸ್ಟ್ ಇತ್ತೆ ನನ ಎಂಕುಲು ಒಂಜಿ ಕುಡೊಂಜಿ ಸೈಡ್ ಪೋಪ ಹಾರ್ಸ್ ಕುಲ್ಲೆರೆ. ಆಯೆ ಇತ್ನೆಡೆ ಪಿಜ್ಜಾ ತಿನ್ನೊಂತೆ ಪಿಜ್ಜಾ ತಿನ್ಪುನ ಅಲ್ಪರ್ದ್ ಅಲ್ಪ ಖಾಲಿ ಎಂತುದು ಬಲ್ತೊಂಬತ್ತಿನಿ ಪಿಜ್ಜಾ ಬುಡ್ದು. ಪಿಜ್ಜಾ ಆಯನ ಫೇವ್ರೇಟ್. ಬಟ್ ಸ್ಟಿಲ್ ಆಯೆ ಮುಲ್ಪ ಖಾಲಿ ಆಯ್ನ ತೂದು ಬೇಗ ಅಲ್ಪ ಬತ್ತು ಗೊಬ್ಬುಗಾಂದ್ ಇಡೆ ಬತ್ತೆ. ಇತ್ತೆ ನೆಕ್ಸ್ಟ್ ನಮ ಬಾಲೆಗೊಂಜಿ ಆಯಗ್ ಪಾಪ್ಕಾರ್ನ್ ಬೋರ್ಡ್ ಬಂದಿತ್ತೆ. ಸೊ ಅಡೆ ಪೋದು ಅಲ್ಪ ಬೊಕ್ಕ ನೆಕ್ಸ್ಟ್ ಕುಡೊಂಜಿ ಸೈಡ್ಗೆ ಫಸ್ಟ್ ನಿಕ್ಲೆಗ್ ಎಂಟರ್ ಆನಗ ತೋಜ್ಪಾದಿತ್ತೆ ಅಂಚಿ ಸೈಡ್ ಸ್ವಿಮ್ಮಿಂಗ್ ಪೂಲ್ ಉಂಡು ಪಂದ್. ಅವು ಸೈಡ್ಗೆ ಪೋದು ನಿಕ್ಲೆಗಿತ್ತೆ ಅಲ್ಪದ ಒಂಚೂರು ವೀಡಿಯೋ ಮನ್ಪೆ. ಅಂಚಿ ಸೈಡ್ ದಾದ ಮಾತ ಉಂಡು ಬೊಕ್ಕ ಬಾಲೆಗ್ ಕೆಲವು ದಾದಂಡಲ ದಾದನಲ ಬೋಡಾಂಡ ತಿಂದೆ ತೆತ್ಕೊರ್ದು ಬೊಕ್ಕ ಎಂಕ್ಲ ಅಲ್ಪರ್ದ್ ರಿಟರ್ನ್ ಬರ್ಪ. ಐತ ಬೊಕ್ಕ ಒಂಚೂರು ಪೊರ್ತಾಯಿ ಬೊಕ್ಕ ಎಂಕುಲು ಕೂಡ ನೈಟ್ ಒಂಜಿ ರೌಂಡ್ ಪೋಯರೆ ಉಂಡು ಎಂಕ್ಲೆಗ್. ಅವು ಮುಲ್ಪದ ಲೈಟಿಂಗ್ಸ್ ಮಾತ ತೂಯೆರೆ ಅವು ನೆಕ್ಸ್ಟ್ ಯಾನ್ ಲಾಗ್ ಪಾಡ್ವೆ ಟು ಬಿ ಕಂಟಿನ್ಯೂಡ್ ಪಂಡ ಈ ಲಾಗ್ ಎಂತ ಒಂಚೂರು ಪೊರ್ತಾಯಿ ಬೊಕ್ಕ ಸ್ಟಾಪ್ ಮನ್ಪ. ಆಂಡ್ ನನ ಬಾಲೆಗ್ ಕುದುರೆ ಕುಲ್ಲೊಟ್ಟಿಗೆ ಹಾರ್ಸ್ ಹಾರ್ಸ್ ರೈಡಿಂಗ್. ನಾನು ಗೊತ್ತಿದ್ದೇನೆ ಕಾಯಿ ಫಸ್ಟ್ ಬಂದಾಗ ನಂಜಿ ಅಡೆ ಪೋಯಿ ತೂತಿಗೆ ನಾನು ಬಾಲೆ ಕ್ಯಾಂಡಿ ಶುಗರ್ ಕ್ಯಾಂಡಿ ಇತ್ತೆ ತೂತುನ ಇತ್ತೆ ಕೂಡ ಸ್ವಲ್ಪ ಇರ್ಬೋದು ಎಡೆ ಪೋದು ನಿಕ್ಲೆಗೆ ಬ್ಯಾಕ್ ಕ್ಯಾಮರಾ ತೋಚ್ಪವೆ ದಾದ ಮತ್ತೊಂದು ಮುಲ್ಪ ಅಂದ್. ಸ್ವಲ್ಪ ಗೋ ಕಟ್ಟಿಂಗ್ ಜೋಕುಲ್ನ ಇಂಚಿಡ್ ಇಂದು ಹಾರ್ಸ್ ಹಾರ್ಸ್ ರೈಡಿಂಗ್ ಬೊಕ್ಕ ಇಂದು ಅಲ್ಪ ಅಲ್ಪ ಸ್ವಿಮ್ಮಿಂಗ್ ಪೂಲ್. ಅವು ಜೋಕ್ಲಿಗೆ ಇಲ್ಲೇ ಮಲ್ಲಕ್ಲಿಗೆ ಇಂಕ್ಲಿಗೆ ಐಟ್ ಪೋಲಿ ಬಟ್ ಅವು ಖಾಲಿ ಮೊರಂಪು ಮುಟ್ಟ ಮಾತ್ರ ಬಾಪುನ ಐಕೆ ಯಾನ್ ಬುಡ್ಚಿ ಬಂಡೆ. ಚಿಚ್ಚಿನ ಕಾಟನ್ ಕ್ಯಾಂಡಿ ಕಾಟನ್ ಕ್ಯಾಂಡಿ ತಂದು ತಿಂಗಳಿಗೆ ಫೋಟೋ ಇತ್ತೆ ಕಾಟನ್ ಕ್ಯಾಂಡಿ ತಿಂದ್ರೆ ಪೋಯಿ ಯಾನ್ ಪಂಡೆ ಎಂಕ್ಲೆ ಕೊರ್ಲೆ ಇಷ್ಟೇಜಿ ಫಸ್ಟ್ ಆಫ್ ಆಲ್ ಅದು ಇಷ್ಟೇಜಿ ಆಂಡಲೊಂಜಿ ತಿನ್ಕ ಪಂದ್ ಮನಸಾಂಡ್ ಸ್ವೀಟ್. ಶುಗರ್ ಅವು ಖಾಲಿ. ಫುಲ್ ಎಡ್ಡೆ ಆಪುಂಡು ಕುಲ್ಲೇರ ಒಂಥರ ದಾದನ ಖುಷಿ ಆಪುಂಡು. ಗಾಳಿ ಎಡ್ಡೆ ಬರ್ಪುಂಡು ಮುಲ್ಪ. ಇಂದು ಪಾಪ್ಕಾರ್ನ್, ಇಂದು ಪಾಪ್ಕಾರ್ನ್ the can ಇಂದು ಸ್ಟಾಲ್. ಇತ್ತೆ ನೆಕ್ಸ್ಟ್ ದಿಕ್ಕುನ ಇಂದು ಕಾಟನ್ ಕ್ಯಾಂಡಿ ಮುಲ್ಪ. ಇಂದು ಕಾಟನ್ ಕ್ಯಾಂಡಿ, ಹಾಂ, ಕಾಟನ್ ಕ್ಯಾಂಡಿ. ಹಾಂ ಹಾಂ ಆಯ್ತು. ಬೊಕ್ಕ ಮುಲ್ಪ ಗೋ ಕಾರ್ಟಿಂಗ್, ಗೋ ಕಾರ್ಟಿಂಗ್, ಕಾಟನ್ ಕ್ಯಾಂಡಿ ತಿನ್ಕಲ್ಲ. ಸ್ಟಾರ್ಟ್. ಗನ್ವೀರ್, ದಾ ತಿನ್ಬು ನೀರು. ಕ್ಯಾಂಡಿ ತಿನ್, ನೆಡ್ಡೆ ನೀರು ಅವು. ಇಲ್ಲ ಹೋಗುನು. ಟೈಮ್ ಟೈಮ್ ಇತ್ತೆ 5:20 and. पता चलेगा. 5:20 ಅಂಡ್. ನನ್ನ ಇಲ್ಲ ಹೋಗುನು. 7 ಓ ಕ್ಲಾಕ್ ಅನ್ನಾಗ ಕೂಡ ಪಿದದ್ದು ಪಿದೆ ಪೋತು ವರ್ಕ, ಲೈಟಿಂಗ್ಸ್ ಮಾತ ತೂದು ವರ್ಕ.